ಹಲೋ ನಮಸ್ತೆ ಮಾತೆ ರೇಗ್ಲ ಇನಿ ನಮ್ಮ ನಾಗರ ಪಂಚಮಿ ಬೊಕ್ಕ ಒಂದು ಸಂಕ್ರಾಂತಿ ಒಟ್ಟು ಬತ್ತಿನ ಹೆಸರು ಗರಡಿಗೆ ಹೋದು ಪಂಚಕಜ್ಜಾಯ ಸೇವೆ ಇತ್ತಂಡು ಅಲ್ಪದ ಶೂಟಿಂಗ್ ಪೂರ ಮಲ್ಪರೆ ಜೇಂಕ್ ಅಂಚ ಮುಲ್ಪ ಪರೊಂದುಲ್ಲ ಜುಮಾ ದಿಸಾನಲ ಉಂಡು ನಮ್ಮ ಊರ್ದ ನೆಟೆ ಕೋಲಪುರ ಹಾಕೊಂಡು ನೆಟೆ ತುಲೆ ಕಂಡ ಪುರ ನಡ್ತೇರು ಅಂಚನೆ ಮುಲ್ಪ ಮತ ಕೈ ಮುಗ್ಗಿದು ನಮ್ಮ ದೈವದಿಲ್ಲ ಪೋಂದುಲ್ಲ ಮಲ್ಲಮಗೆಲ್ಲ ಅರ್ಜುನ್ಲ ಅಲ್ಪ ಪೋದು ಏನಪುರ ದೇವರನ್ನ ಮತ್ತೆ ಕೆಲಸ ಅನ್ಪೇರು ಅಂಚ ಮುಲ್ಪ ಒಂದು ನಮ್ಮ ಊರ್ದ ಇಂಕುಲಿ ಕಡೆ ಪೋಪ ಅಜ್ಜಿಲ್ದಾಗ ಯಾನ್ ದುಂಬುನಿ ಕಲೆಗೆ ವರ ಅಜ್ಜಿಲು ತೋಜದಿತ್ತ ಒಡಿಲ್ದ ಇಲ್ಲಿತ್ತಂಡು ಅವೇನು ದುಂಬುದ ಗುತ್ತುದ ಇಲ್ಲು ಅವೇನು ಗೆತ್ತದ ಪಸತ್ತಿತ್ತು ಮಲ್ತ ಅಂಚ ಅದು ಅಲ್ಪ ದೈವದ ಪುರ ಸಂಕ್ರಾಂತಿ ಪೂಜೆ ಹಾಕೊಂಡು ಇಂಕುಲು ಸಂಕ್ರಾಂತಿ ಜಾಸ್ತಿ ಪೋಪ ಹೆಚ್ಚಾದು ಒಕ್ಕ ಪೂರಲ ಬಾಂಬೆ ಡಿಪ್ಪು ನಮ್ಮ ಇಲ್ಲದ ಲಂಚ ತಿಂಗಳು ಬರ ಮಾಮ ಬರ್ತದ ಪೂಜೆ ಆಗ್ಬೇರು ಅಪ್ಪಾಗ ನಮ್ಮ ಜೋಕುಲ್ಪುರ ಪೋಂಡ ಅಲ್ಪ ಅಂತೆ ದೇವರನ್ನ ಕೆಲಸ ಕೂಡ್ದು ಮಲ್ತದ್ದು ಬರ್ತೀನಿ ಆಯ್ತಾ ಬೊಕ್ಕ ಅವೇನು ಇಂಚಪುರ ಮಲ್ಕೊಡೋದು ಜೋಕ್ಲೆಗ್ ಅದು ಕಲ್ಪದ ಕೊರಿಯರು ಅರ್ಜುನ್ ಅಂತೂ ಭಾರಿ ಇಂಟ್ರೆಸ್ಟೆಡ್ ಮಲ್ತೆ ಅರ್ಜುನ್ ಅನ್ನೆಲ್ಲ ಅರ್ಜುನ್ಲ ಇಂಚಪುರ ಪೂಜೆ ಮಲ್ತೇರು ಇಂಚಪುರ ಅಂತ ಹೋದೆ ಒಂದು ತೆಂಕುಲು ಊರ್ದ ಗರಡಿ ಪೋಂದುಲ್ಲ ನಮ್ಮ ಊರ್ದ ಎನ್ನ ಊರ್ದ ಅಂಚ ಅಲ್ಪದ ಪುರ ಪಂಚಕಜ್ಜಾಯ ಸೇವೆ ಮತ್ತು ಕೊರಿಯ ಪನ್ನ ಮಸ್ತ್ ಅಲ್ಪ ಅರ್ಜೆಂಟ್ ಆಂಡ ಅಂಚ ನಿಂಗೆ ವೀಡಿಯೋ ಮಲ್ಪರೆ ಆಯ್ತು ಪನ್ನ ಬೇಗ ಇತ್ತಲ್ಲಿ ಪೂಜೆ 1 ಗಂಟೆಗೆ ಬರ್ರೆ ಬಂದಿರ್ತೀರಿ ಪೋನಾಗ ಲೇಟ್ ಆತಲ್ಲ ಲೇಟ್ ಬಂದಾಗ ಅವೇ ಟೈಮ್ ಹಿಡ್ಕೋತ ಬಟ್ ಅಲ್ಪ ಹಿಂಗೆ ಪೂರ ರೆಡಿ ಮಂದಿ ಇರ್ತೀರಿ ಹಿಂಗೆ ಕಲಿಬೇಕು ಅಲ್ಪ ಶೂಟಿಂಗ್ ಒಂಚೂರು ಮಲ್ಪರೆ ಆಯ್ಚಿ ಎತ್ತ ದುಂಬುಲ ಯಾನು ನಿಗಲೆಗ್ ಗರಡಿದ ಪೂರ ತೋಜದೆ ಕೋಲ ಮತ ನನ್ನೆಲ್ಲ ತೋಜವೆ ಅಪ್ಪಲ ಪೋಂದಿಕ್ವೆ ನಡಿಗೆ ಜಾಸ್ತಿ ಸಂಕ್ರಾಂತಿಗೆ ಅಂಚೆನ್ ತೋಜವೆ ಒಂದು ಅಜ್ಜಿರದಲ್ಪ ಪಾದೆ ಪುರ ಉಂಡು ಅಲ್ಪ ಅರ್ಜುನ್ ಗೊಬ್ಬುದು ಎಂಜಾಯ್ ಮಲ್ತಿ ಬೊಕ್ಕ ಅರ್ಜುನ್ ಏನ ಪುರ ಸೇವೆ ಮಲ್ತಿ ಅರ್ಜುನ್ ಅಣ್ಣೆ ಪುರ ಏನ ಮಲ್ತಿ ಅಜ್ಜೇರ್ ಪುರ ಆಗಲೆಗೆ ಏನ ಕಲ್ಪದ ಕೊರಿಯರ್ ಆಗನ್ನ ಅಜ್ಜೇರಿ ಎನ್ನ ಮಾಮ ಅಂಚ ತೂಕ ತುಳುನಾಡ್ದ ಈ ಸಂಸ್ಕೃತಿ ಪುರ ಜೋಕುಲೆ ಕಲ್ಪಂಡ ಜೋಕುಲ್ಲ ಎಲ್ಲೆ ಅವೇನು ಮುಂದುವರಿಸೊಂದು ಪೋಪೇರಿಗೆ ಇನ್ನಿಡಿ ಆಗಲೆಗೆ ದೈವದೇವರನ್ನ ಭಕ್ತಿದ ಬಗ್ಗೆ ಒಂಚೂರು ನಮ್ಮ ಪಂದುಕೊಂಡ ಎಟ್ಟೆ ಮುಲ್ಪ ಬಾಕಿಲ್ಗೆ ತೊಂದುಲ್ಲೇರು ಮುಲ್ಪ ಮಸ್ತ್ ಕೆಲಸ ಹೋಗ್ಕೊಂಡು ಬನ್ನ ಒರೆ ಸರಿಯಾಗಿ ಕ್ಲೀನ್ ಮಲ್ಪರೆ ತಿಂಗಳು ಬರ ಮಲ್ಪುನ ತಂಚ ಆಯ್ತಾ ಬೊಕ್ಕ ಆಯ್ತಾ ಪುರ ದಿಕ್ಕುನ ಪುರ ಕೆಲಸ ಏನ್ ಮಲ್ಪುಲಿ ಮೊಗುಲಿ ಬೇರೆ ಅಜ್ಜೇರ್ ನೋಟು ಸೇರ್ದು ಏನ ಪುರ ಬೇಲೆ ಮಲ್ಪೇರ್ ಬಂತು ಊಟ ಮುಲ್ಪ ವಿವುಲ ಎಡ್ಡೆ ಉಂಡು ಪಾದೆ ಪುರ ಉಂಡು ಪಿರವುಡು ಅಂತ ತೋಜಯ್ಯತ ಬೊಕ್ಕ ಬರ್ಸೋನು ಸ್ಟಾರ್ಟ್ ಆಂಡು ಅಂಚ ಒಂದು ವರ್ತೇದ ಇಂಕಲ್ಲ ಬೊಕ್ಕ ಪಂಜಿ ಉರ್ಲಿ ಉಲಾಯ್ಡು ಉಲ್ಲೇರು ಒಂದು ಪುರ ದೆಕ್ಕರೆ ಉಂಡಿತ್ತೆ ದೆಕ್ಕದು ಪುರ ಅದು ಪೂಜೆದ ಪುರ ಇಂಚ ಕೆಲಸ ಮಲ್ತ ಇಂಕುಲು ಒಂದು ಯಾನು ತೋಜವೆ Col. Sunlight and out shooting shadows. Camera to lay. Ishan video maker like at the video. Yeah, what? Stop. Welcome to my mother's video. Oh my god, this is sunlight. Hey, mother. Keep outside. Cip patumbo. Sekian pas apa?
അവിടെ ഒരസിയാനാ ഞാൻ ചിത്രൂരിപ്പേ ഞാൻ ചിത്രൂരിപ്പേ ನೀರು ಮಸ್ತ್ ಉಂಟು ಯಾರು ಕುಂಟೋಡು ನಿಕ್ಕಾಪು ಪುಂಟೋನ್ ಅರ್ಜುನ್ ಪುಂಟೋಡು ಇಡೆ ಕೊರು ಸರಿ ಪುಂಟು ಹಾಂ ಅಂಚ ಪುಂಟ್ಲೆ ಅರ್ಜುನ್ ಮಲ್ಪುನಾ ಸೇವೆ ವೆರಿ ಗುಡ್ ಅಂತೆಲ್ಲ ಬಾಬು ಥ್ಯಾಂಕ್ ಯು ಓಲೆ ಪುಂಟಲೆ ಸರಿ ಪುಂಟ್ಲೆ పోయి పోలే మెల్ల బరసర్పులు ಅವ್ನು ದೀಲೆ ಮಣಿ ಮಂಚದ ಮಿದ್ದೀಲೆ ಪಾಡ್ವೇರ ರಜ್ಜರ್ ಬರ್ಪೇರು ಒಂದು ಬರ್ತದ ಬೊಕ್ಕ ಬರೀಟ್ ಪಂಜುರ್ಲಿನ ಒಂದು ಕೂಡ ಪಿದವಿಡ್ಲ ಪಂಜುರ್ಲಿನ ತಿಮ್ಮಾದಿಪುರನ ಒಂದು ಪಂಜುರ್ಲಿ ದೈವ ಬಸ್ ಕೂಡ ಉಂಟು ದೇವರು ಬಸ್ ಸ್ಟಾರ್ಟ್ ಉಂಟು ಕಾಂಡೆತ್ತು ಬಿಟ್ಟು ಕೂಡ ಜೋರು ಬಸ್ ಕೂಡ ಉಂಟು ಪೂಜೆ ಮತ್ತು ಮಲ್ತಿದ್ದು ಮತ್ತು ಲಾಸ್ಟ್ ಪಿದಾಡುವ ನಾನು ಚಕ್ಕ ಗೊತ್ತಿನಾರು
ಅದಕ್ಕೆ ನಮ್ಮ ಪೋವಂದುಲ್ಲ ಪೂರ ಅದು ಪೋವನಾಗ 3-4 ಗಂಟೆ ಆಂಡು ನಾನು ಅವನಾಸ್ ಮಲ್ತದ್ದು ಚೂರು ಎಸ್ ಮಲ್ಪೊಡು ಒಡೆ ಪೋರ್